ಹಲೋ ಗೈಸ್, ಪೂರೆಗಳ ನಮಸ್ಕಾರ. ಅಂಚನೆ ಈ ವಿಡಿಯೋನು ಆಲ್ರೆಡಿ ಅಪ್ಲೋಡ್ ಮಂತೆ ಅಂಟ ಸಪರೇಟ್ ಮಂತ್ ವಿಡಿಯೋ ಅನ್ಕೊಂಡು ಬರ್ತಾನೆ. ಇಡೇ ಪುದರ್ ಐತೆ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರು ಪನ್ಪೇರು ಒಂದು ಸೂಪರ್ ಡೂಪರ್ అయిన ವಾಟರ್ ಫಾಲ್ಸ್, ಮಲ್ಲ ವಾಟರ್ ಫಾಲ್ಸ್, ಒಂದು ಬ್ಯೂಟಿಫುಲ್ అయిన ವಾಟರ್ ಫಾಲ್ಸ್. ಈಡೆ ಪೋಂಡ್ ಬಂಡ ಮ್ಯಾಪ್ ಲಿಕ್ಕೆ ಅಂತ ತಿರ್ತೋರ್ಪ ಚೆಕ್ ಮಂತೂಲೆ ಅಂಚನೆ ಈಡೆ 7 ಕಿಲೋಮೀಟರ್ ನಡ್ತಾನ ಅಂಡ 15 ಕಿಲೋಮೀಟರ್ ನಡಪೇರುಂಡು. ಆಂಡ ಆಡೆಗೆ ಸೀದಾ ಗಾಡಿ ಪೋಪುಡು ಗೂಗಲ್ ಮ್ಯಾಪ್ ಓಣ ಅಂತನಾಂಡು ಗಾಡಿ ಸ್ಟಾರ್ಟ್ ಬಂತನಾಂಡು ಸೀದಾ ವಾಟರ್ ಫಾಲ್ಸ್ ಪೋನಾಂಡು ಒಂದು ಸೂಪರ್ అయిన ವಾಟರ್ ಫಾಲ್ಸ್. ನಮ್ಮ ಆಡೆ ಪೋಯತ್ತಾ ಬಲೆ ನಮ್ಮ ಸೀದಾ ವಾಟರ್ ಫಾಲ್ಸ್ ಹೋಗಿ ಗೈಸ್. కొంచెం మళ్ళీ వాటర్ ఫాల్స్ సిక్కిన ఈ వాటర్ ఫాల్స్ పుదరైతండ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರು ಪನ್ಪೇರು. ಗೂಗಲ್ ಮ್ಯಾಪ್ ಲಿಂಕ್ ತಿರುತೋರ್ಪೆ ಅಂಚನೆ ಮೂಲೊಂಜಿ ಹೊಸರದ ನೀರುಂಡು ಐನಿಕ್ಲೆ ತೂಪವೆ ಅನಿಕ್ಲೆ ಸರಿಯಾದ ತೂಪವೆ. ಇಡು ಬಲೆ ಮಸ್ಟ್ ವಾಚ್ ಎಡ್ಡ ಯೂ ಪಾಯಿಂಟ್ ಏನವರ ತುಯ್ಯೆ ಐದಕ್ಕೆ ವೀಡಿಯೋ ಕಾಣ್ದಾಂಡು ಎಂಚುಂಡು ತುಲಿ ಹೊಸರು ಬರ್ಪನೊಳಗೆ ನೀರುತ ಸೂಪರ್ ಉಂಟು. ಪರಿಯರೆಲ್ಲ ಎಡ್ಡ ಫಿಲ್ಟರ್ ಮಾತ್ರ ನೀರು ತಂಚೆ ಉಂಡು. ನಮ್ಗೆ ನಾನು ಮೈನ್ ವಾಟರ್ ಫಾಲ್ಸ್ ಓಡ್ಚಾ ಬಡಿ ನಿಕ್ಲೆ ತೂಪವೆ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್. ಏನು ಗೂಗಲ್ ಮ್ಯಾಪ್ ತಿರುತ್ಕೊರ್ಪೆ ಎಡ್ಡ ಫೋಟೋ ಶೂಟ್ಗಂತ ಪನ್ನ ಶೂಟು. ಏನು ಫಸ್ಟ್ ಟೈಮ್ ಈ ಪ್ಲೇಸಿಗೆ ಬರ್ಪಣೆ ಎಡ್ಡ ಪ್ಲೇಸ್ ನರ್ತಿನಾಗ ಅಸಲಾವು. ಯಾನು ಇಂಚನೆ ಗೂಗಲ್ ಮ್ಯಾಪ್ ತೂನಾಗ ಈ ಪ್ಲೇಸ್ ತೋಜಿಂಡು ಅಂಚ ಬರ್ತೇನೆ ಟಾನ್ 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 ಟಾ ತೂಲೆ ತೂಲೆ ಎಂಚೊಂಡು ತೂಲೆ ಎಂಚೊಂಡು ಬೆಲ್ಲಚ್ಚಲ್ ವಾಟರ್ ಫಾಲ್ಸ್ ಕಿನ್ನಿಂಗಾರ್ ಸೂಪರ್ ಇಜಾ ಅಳ್ತಿ ನೀರು ಪೂರ್ಣೆ ಇಂಚಪುರು ಇಂಚಪುರು ಸೂಪರ್ ಉಂಟು. ಅಂಚನೆ ಮೈನ್ ಯೂ ಪಾಯಿಂಟ್ ಉಂದು ತುಲೆ ಮೂಳೆ ಬತ್ತ ನೀರು ಪೂರ್ಣೆ ಮೈನ್ ಯೂ ಪಾಯಿಂಟ್ ಉಂದು ನಮ್ಮ ಆ ಊಳೆ ಅದು ಬರ್ಕ ಎಂಚ ಉಂಡು ತುಲೆ ಸೂಪರ್ ಅದು ಇಜ. ಇಡೆ ಪುದರ್ ಆಯ್ತ ಬಂಡೆ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ ಕಿನ್ನಿಂಗಾರ್ ಮೂಲೊಂಜಿ ಸಾದಿಂಡು ಅವಳೆ ಜಪ್ಪುಗ ನಮ್ಮ ಮೂಲೊಂಜಿ ಸಾದಿಂಡು ಆಡ ಬೇರೆ ತಿರ್ತು ಬೇರೆ ಒಂಜಿ ಸಾದಿಂಡು ಅವಳೆ ಜಪ್ಪುಗ ಎಡ ಸೂಪರ್ ಉಂಟು ತೀಯರ ಎಡ್ಡ ಉಂಟು. ಎಮ್ಮೆ ಬೂರ್ನ ಕೂಲಿಲಪ್ಪಂದ ಕಾರ್ಕಾಯಿಲಪ್ಪಂದ ಎಮ್ಮೆ ಅಂಚ ಒಂದು ಪ್ಲೇಸ್ ಮೆಲಾನೆ ಪತ್ತೊಂದು ಜಪ್ಪೋಡು ಎಂಚೊಂಡು ತುಲೆ ನೀರು ನೋಳೆ ಯಾಬಾ ಎಂಚ ಉಂಡು ತುಲೆ ಸೂಪರ್ ಅದುಂಡು ಬೆಲ್ಲಚ್ಚಲ್ ವಾಟರ್ ಫಾಲ್ ಕಿನ್ನಿಂಗಾರ್ ಸೂಪರ್ ಉಂಡು. ನಾನು ಅಳತು ತಿರ್ತು ಬರ್ತೇನೆ ಕೇಂದ್ರ ಹೋಗ್ತದೆ ನೀರು ಸೌಂಡ್ ಅಂಚ ಕೇಂಡು ಸೂಪರ್ ಇಜ್ಜಾ. ಸೂಪರ್ ಯೂ ಪಾಯಿಂಟ್ ಇಲ್ಲ ಎಡ್ಡ ವಾಟರ್ ಫಾಲ್ಸ್ ಮಲ್ಲ ವಾಟರ್ ಫಾಲ್ಸ್. ನಮ್ಮ ಕಾಡ್ದುಲ್ಲ ಎಲ್ಲೆಲ್ಲಿ ವಾಟರ್ ಫಾಲ್ಸ್ ಇವೆ ಐಡುಗ ಈಡೆ ಬರ್ತೇನೆ ನಮ್ಮ ಗೂಗಲ್ ಮ್ಯಾಪ್ ತೂತು ಸೀದಾ ಬರ್ತೇನೆ. ಗೂಗಲ್ ಮ್ಯಾಪ್ ಲಿಂಕ್ ಅಂತ ತಿರ್ತು ಇಡೆ ಪುದರ್ ಆಯ್ತ ಬಂಡ ಬೆಲ್ಲಚ್ಚಲ್ ವಾಟರ್ ಫಾಲ್ ಕಿನ್ನಿಂಗಾರು ಪನ್ಪೇರು ಸರಿಯಾದ ಗೂಗಲ್ ಮ್ಯಾಪ್ ಇಡೆ ಗಾಡಿ ಅಂತ ಬರ್ಬಿಡು ಚೂರು ಕಾಡ್ದುಲ್ಲ ಎದ್ದು ಬರೋಡು ನಮ್ಮ ಮಿತ್ತು ಪೋಯಿ ಎಡ್ಡ ಯೂ ಪಾಯಿಂಟ್ ಎಮ್ಮೆ ಜೋಡೋಂಡೋ ಜೋಡು ಎಮ್ಮೆ ನಮ್ಮ ಅಲ್ಪ ಉಂತಿತ್ತ ಅಲ್ಲಿ ಸೀದಾ ಬರ್ತೇನೆ ಎಂಚ ನೀರು ಬುರುಂಡು ರವಾಡಿ ಉಂಟ ಬರ್ತಿಗ ಜೋಡು ಸೈಡ್ ಇರ್ಕಾ ಮೂಳೆ ಬರ್ತಿಗ ಜಾರಿಂದ ಕೂಲಿ
Bellechal waterfall skinning are Nikil Tuyari, Enchitman super Aditinata, and the Nikilla Kandita at a pole, map link and Tirtukorpe, Chuck month see that a pod Bale Bellechal waterfalls. Anchani video like one place, share one place, comment one place, subscribe and get it on bell in it. Time and play. I don't a poor regla. Bye bye.